Hi guys, welcome back to my YouTube channel. ಬೇಲೆ ಬೇಗ ಅಂಡು ಇನಿ ಇಡೀ ಬೆದ್ರಡುಂಡತೆ ಒಲ್ಪಲ ಕರೆಂಟ್ ಇಜ್ಜಾಂಡು ಅಂಚ ಬೇಗ ಬೇಲೆ ಅಂಡು ಬೊಕ್ಕೊಂಜಿ ದಾದ ಪಂಡ ಊರನೆಂಕ್ಲಿಲ್ಲಾಡು ಸತ್ಯನಾರಾಯಣ ಪೂಜೆ ಇತ್ತಂಡು ಇನಿ ಬೂತೋಗು ಪಂಡ ಗೇಲುಂಡಿನಿ ಅಂಚ ಎಡ್ಡೆಲ ಅಂಡು ಒಂಜಿ ಕಡೆಟ್ ಪ್ಲಸ್ ಬೊಕೊಂಜಿ ಕಡೆಟ್ ಮೈನಸ್ ದ ಪಂಡ ಎಂಕಿನಿ ಬೇಗ ಅಂಡತ್ತ ಬೇಗ ಇಲ್ಲ ಪೋಲಿ ಅವು ಒಂಜಿ ಪ್ಲಸ್ ಮೈನಸ್ ದಾದ ಪಂಡ ಕಡೆವರೆ ಕರೆಂಟ್ ಇಜ್ಜಿ ಅಂಚ ಅಮ್ಮನಕ್ಲೆ ಕೋಡೆನೆ ಕಾಲ್ ಮಲ್ತ್ ಬಂದಿತ್ತೆ ಕರೆಂಟ್ ಪೋಪುನು ಅಂದು ಅಂಚಿತ್ತೆ ಪೋಂದುಲ್ಲೆ ನಡ್ತೋಂದಿಲ್ಲ ಬೊಕ್ಕೊಂಜಿದ ಪಂಡ ಆ್ಯನ್ ಇನ್ನಿ ಹಿತ್ತದು ಹಾಲ್ಟ್ ಆಪುಜಿಲ್ಲಡು ರಿಟರ್ನ್ ನಾರ ಪೋಪೆದ್ದೆ ಪಂಡ ಆ್ಯನ್ ಇನಿ ಬೈದಿನಿ ಮಾಮಿಲ್ಲಾಡ್ದು ಇನಿ ಮಂಗಳವಾರ ಮಾಮಿಲ್ಲಾಡ್ದು ಬತ್ತಂಡ ಮಾಮಿಲ್ಲಾಗೆ ಪೋಡು ಮಂಗಳವಾರ ಬೊಕ್ಕ ಶುಕ್ರವಾರ ಅಪ್ಪೆಲ್ಲಾಡು ಕುಲ್ಲೆ ಲೆಕ್ಕಿಜ್ಜಿ ಒಂಜೋಳೆ ಅಪ್ಪೆಲ್ಲಾಡ್ದು ಮಾಮಿಲ್ಲಾಗ ಪೋಯಂದಂಡ ರಿಟರ್ನ್ ಅಪ್ಪೆಲ್ಲಾಗೆ ಬರೋಡು ಮಾಮಿಲ್ಲಾಡು ಕುಲ್ಲೆ ಲೆಕ್ಕ ಇಜ್ಜಿ ಅಂಚ ಇಲ್ಲ ಪೊತ್ತಿಕ್ವೆ ಹಾಯ್ ಇಲ್ಲಾಗ ಬತ್ತೀರಿ ಚಾದು ಮೀದಾಂಡು ಅಲ್ಪಿರೋಡು ಕೋರಿ ತೊಲ್ಲೊಂದುರ್ಲೇರು ಕೋರಿ ಬಂಟೆ ಅದೆಲ್ಲ ಆಂಡು ಮಾತೆಲ್ಲ ವಿಡಿಯೋ ತೊಂದುಲೇರು ಮದಿಮೆದ ಯಾರು ಬತ್ತೀರಿ ಚಾಯ ದಿನಿತ ವ್ಲಾಗ್ ಇಷ್ಟ ಆದಿತ್ತಂದ್ರೆ ಲೈಕ್ ಮಾಡಿ ಶೇರ್ ಮಾಡಿ ಕಮೆಂಟ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮತ್ತೆ ಟೇಕ್ ಕೇರ್ ಬಾಯ್.